ಆರ್ಭಟಕ್ಕೆ ನಾವು ತಪ್ಪನಿಗೆ ಮಂಡಿ
అరిదే పోతుండే ಹೊತ್ತಿಗೆ ಗೊತ್ತುಂಟ ಆರ್ಪಿಸಿ ಕನ್ನಡದಲ್ಲುಂಟ ಎಲ್ಲರೂ ಒಡೆಯರು ಆರ್ಪಿಸಿ ಕನ್ನಡದಲ್ಲೂ ಕಟ್ಟದ ಆಸೆ ಬಂದರು ಕೊಟ್ಟಿ ಬದುಕು ರಾಯನೇ ಮತ್ತಿಸಿ ಬಂದರು ಮತ್ತೆ ಬರ್ತಿದ ಬರ್ಬೇರೆ ಬೈಕುಲ ನಾನು ಪಕ್ಕಿದ್ದಾರೆ ಅಂದ ಮಗಳ ಕೇಳೋಣ ಅವಳು ತಿಂಡಿಯದು ನೀರ ಪೊಟಲಯ ಮಕ್ಕಳ ಅರಿವರುಡು ಕಾಯ್ಪುಳು ಪೊಟಲಯ ಹಂಗಾರೆ ಹೊರಟವು ರಾಜಿಗೆ ಕರ್ಪಲು ಮೈದಗವು ರವಣ ಬಡಗು ಕೈ ಮುಟ್ಟು ದಾರವು ಮೈ ಮುಟ್ಟು ಕೆಲಸ ಮಾಡ್ತಾರೆ ಅವಂಚಿ ದಿನಮಾನ ದಿನವರಿಯೇ ಕರ್ಪಲು ಮೈದಗಲ ಪುರವನ ಒಡೆಯಗಲ ಮದುವೆ ಮಂಕಿಲ ಶಾಸ್ತ್ರನ ಪಟ್ಟದ ಗುರುವರಿಯೇ ಮುಳ್ಳಕೈ ಬಾಕುಟೆ ರೋಸಿಂಗರ ರಾಶಿನ ಅವಂಚಿ ಮದುವೆ ಮಂಗಲನ ಸುರುವರೇ ತಿತ್ತಮಲೆ ಕೊಪ್ಪರ್ದು ಅವಳು ತಿತ್ತಮಲೆ ಕೊಪ್ಪರ್ದು ತಿತ್ತಮಲೆ ಕೊಪ್ಪರ್ದು ಅವಳು ಪೊನ್ನನ್ನು ನೆಕ್ಕೊಂಡು ಹೋಗ್ತಾರೆ பொண்ணாண்ட லெத்தண்ட ஒயின காலோட ஆடன அவளு உலை சுற்றக புத்தர அவஞ்சி கொப்பக ஒக்கேர பின்னர நன அதன பொட்டுக அவஞ்சி மைர அரேನೆ ಮುಟ್ಟನೆ ವಾತಲ ಕೈ ಮುಟ್ಟು ದಾರವು ಮೆಂಟು ಮಾಡ್ತಾರೆ ಇದು ಮಾತ ಏನೇನೆ ಕಾಲಟ್ಟು ಹೋಗ್ಲು ತಿಕ್ಕರು ಕೂತು ಬರ್ಬಿಡಿಯೇ ಒಂಜಿ ತಿಂಗಳು ಕರಿನವು ಮೇರೆ ಎರಡು ತಿಂಗಳು ಮಾತುಂಡೆ ಕರಿನವು ಒಂದು ತಿಂಗಳು ಮಾತುಂಡೆ ಕರೆಂಟ್ ಮೇಲೆ ಕವು ನಾಲ್ಕು ತಿಂಗಳು ಹೂವಾಗಿದೆ ನಾನು ಕರೆಂಟವು 5 ತಿಂಗಳು ಹೂವಾಗಿದೆ ಐನೇ ಕರೆಂಟವು 15 ತಿಂಗಳು ಹೂವಾಗಿದೆ ಅದಿ ಕರೆಂಟವು 7 ತಿಂಗಳು ಹೂವಾಗಿದೆ ಏನು ಕರೆಂಟವು ಬೈರಕ ಬಂದಿದ ಬೈಕೆಡೆ ಕರಿಪೋಡ ಬಂದಿದ ಬೈಕೆಡೆ ಕರಿಪೋಡ ಬೈರಕ ಅವಳು ಬಚ್ಚಿತ ಬೇಕನೆ ಕರಿಪೋಡ ಬಚ್ಚಿತ ಬೇಕನೆ ಕರಿಪೋಡನಲ್ಲ ಊಟ ಮದ್ಮೇಲೆ ಮಳೆ ಪೋಡೆ ಬೇಕನೆ ಕರಿರ ನಾನು ಎಲ್ಲನೇ ತಿಂಗಳು ಕರಿದಿನ ಮೈಯಾಗ ಅವಳು ಹೆಣ್ಮಣ್ಣ ತಿಂಗಳು ಬತ್ತೂಡ ಹೆಣ್ಮಣ್ಣ ತಿಂಗಳು ಕರಿದ ಮೈಯಾಗ ಹೆಣ್ಮಣ್ಣ ತಿಂಗಳು ಬತ್ತೂಡ ಹೊರಮನೆ ತಿಂಗಳು ಕರಿದಿನ ಮೈಯಾಗ ಅವಳು ಬರ್ತಾನ ತಿಂಗಳು ಪ್ರಪೋಳ ಮೈಯಾಗ ಬಂದಿನ ಬರ್ಪುಡ ಬಂದಿದ ಬೇನೆ ನಾನು ಕರಿತ ಬರ್ಪುಡ ಕರಿತ ಪುಳವ ನಾನು ಕಷ್ಟ ಅಡಿಗಂಡು ಬಂದರ ನಾನು ಎಂಡಯ್ಯ பொண்ணு பொருளுடைய பெஞ்சால நிற்கல ಅವಳು ಕಂದಿನಾಟ ಎದುರು ಮಂಜುನಾಥ ಆಚೆ ಬೆರಗ ಒಳ್ಳಿನ
ಪತ್ತಾಜಿ ದೋಲ ಬಾರಿಗಿಡ ದೇವಂತ ಮನೆರೆ ದೈವಂತ ಮನೆತ್ತೆ ಹಿರಿಯ ದೋಲ ಬಾರಿಗಿಡ ದೇವಂತ ಮನೆತ್ತೆ ಸಂತೋಷ ಅಂಡಿ ಸಂತೋಷ ಅಂಡು ಕೋಟಿ ಚೆನ್ನೈರ ವಂಶದ ಬಾಲೆಲ ಸಂತೋಷ ಅಂಡಿ ಇಣಿತಾದ ಪೊರ್ತುಗಲಿಗಡ ಧರ್ಮ ಎತ್ತಿನ ಮಣ್ಣು ಪುಣ್ಯೆತ್ತಿನ ಸ್ಥಳ ಪವಿತ್ರವಾಂಚಿನ ಜಾಗ ಹಿರಿಯಾಗ್ಲ ಕಾಲುಡು ನಮ್ಮೊಂದು ಬತ್ತನಂಚಿನ ಸತ್ಯಗೂ ಸಾರ್ಲಪಟ್ಟ ದೈವಾಗಿನಂದು ಪುನರ್ಬಡದ ಬತ್ತನಂಚಿನ ಪೊರ್ತುಗಲಿಗೆ ಯಾವ ರಾಯನ ಕಾಲುಡು ಬಲತಕ್ಕಾರು ಉಂಗುಷ್ಟ ದಿರ್ದಿ ಸಾನ್ನಿಧ್ಯಕ್ಕೂ ಪೊಗ್ಗುದೆ ನನ್ನ ಸಂಸಾರದ ಪಾಲಿಗೆ ಗೋಚಾರಜ್ಜಿ ಮಧ್ಯಸರ ಅನಾದಿ ಕಾಲದ ಕಟ್ಟಿಯನ್ನ ಪೂರ್ವಬಾಲಾಗ್ಲ ಪದ್ಧತಿ ಹಿರಿಯಾಗ್ಲ ಧರ್ಮಡು ತಲತ ಕಾರ್ಯಗೋಡು ಮಾಯ ಉಂಡ ಒಂದು ಬತ್ತನಂಚಿನ ಪೊರ್ತುಗಲಿಗೆ ತರಕು ಗುಂಪರ ಪಾಡ್ದೆ ಇನಿತಾದ ದಿನುಟು ಕತ್ತಲಡೆ ಪಾಪ ಕತ್ತಲಡೆ ಬರ್ಪುಣಂಚಿನ ದೈವ ಕಾಟುಕಲ್ಲು ಪಾಡ್ದ ನಮ್ಮುಣಂಚಿನ ಶಕ್ತಿ ಎನ್ನ ಕಟ್ಟನೀತಿ ಪಣೆರ ಬೊಂಡ ಏಲಿ ಇರ್ಲಿ ಏಲು ಪಗೆಲ್ಲ ಮುಗಿಯಂದು ಆಕಾಶದ ಬೊಳ್ಳಿನ ಗಿನಿಪೆರ ಬಲ್ಲಿಗೆ ಸಮುದ್ರದ ನೀರಿನ ಅಲೆಪ್ಪೆರ ಬಲ್ಲಿಗೆ ಹಂಚಿತ್ತಿನ ಮಾಯ ಎಂಚ ಉಳ್ಳಯಡ ಎಂಚ ಮರ್ಲು ಪತ್ತವರ್ಲ ಗೊತ್ತುಂಡ ಉಳ್ಳಯ ಮತ್ತೆ తెలిపందనగలని తెలిపర్లా గొత్తున తొల్లయ బులిపందనగలని బుల్పార్లా గొత్తున తొల్లయ కుసలాటిగిత మాయగారే అతే ಇನಿತಾದ ಪೊರ್ತುಗಲಿಗೆ ನಿಗ್ಲ ಸಾನ್ನಿಧ್ಯಗೂ ಬಲತಕ್ಕ ರುಂಗುಷ್ಟ ತೀರ್ದು ಪೊಗ್ಗುಣಂಚಿನ ಪೊರ್ತುಗಲಿಗೆ ಸೂರ್ಯ ಉದಿಪ್ಪುಣಂಚಿನ ಪೊರ್ತು ಚಂದ್ರೆ ಕಂತದೆ ಸೂರ್ಯ ಉದಿಪ್ಪುಣಂಚಿನ ಮುಹೂರ್ತದ ಗಲಿಗೆ ದೇವರನ ದೇವಲ್ಲೆಡು ಪೂಜಾ ಪುರಸ್ಕಾರ ಅಪ್ಪಣಂಚಿನ ಪೊರ್ತು ಮೃಗ ಪಕ್ಷುಲು ಆಯಾಯ ಗೂಡುಗು ಸೇವನಂಚಿನ ಪೊರ್ತುಗಲಿಗೆ ಈ ಮುಹೂರ್ತದ ಗಲಿಗೆಡು ಮಾಯ ಉಂಡ ಒಂದು ಬರ್ತದೆ ಈತನ ಪೊರ್ತುಗೋ ಉರವನ ಓಡಿ ಕೊರಪುಡು ಮೈರೆಗೆ ಜನನಾದ ಬತ್ತನಂಚಿನ ಮಾಯ ಮತ್ತೆ ಅಪಗಾಂಡ ಇನಿತಾದ ಪೊರ್ತುಗಲಿಗೆಡು ಸತ್ಯ ಸಾರ್ಲ ಪಟ್ಟ ಬರೆದ ಬತ್ತನಂಚಿನ ಮಾಯ ಮತ್ತೆ ಇನಿತಾದ ಪೊರ್ತುಗಲಿಗೆಡು ಮಾಯ ಉಂಡ ಒಂದು ಬರ್ತದೆ ಮತ್ತೆ ಏಳು ಕೊಪ್ಪಡು ಏಳು ಕಾಟ ಕಲ್ಲಿಡು ನೆಲವೂರಿನಂಚಿನ ಶಕ್ತಿ ಇನಿ ಮುಕ್ಕಾಲು ಮುಜುಗಲಿಗೆಡು ಅಪ್ಪೆ ಬೀರಕ್ಕೆ ಮಗಳ ಮಂಚಕ್ಕೆ ಬೈತುಲ್ನ ಆರಾಧನೆ ಉಂಡಾಯನಂಚಿನ ಶಕ್ತಿ ಮತ್ತೆ ಅಪಗಾಂಡ ಇನಿತಾದ ಪೊರ್ತುಗಲಿಗೆಡು ಎನ್ನ ಅಮ್ಮೆ ಉರವಣ ಓಡಿ ಕೊರಪ್ಪಳು ಮೈರೆಗೆ ಜನನಾದ ಬತ್ತನಂಚಿನ ಪೊರ್ತುಗಲಿಗೆ ಇನಿ ಎನ್ನ ಅಪ್ಪೆ ಪೆದ್ದನಂಚಿನ ಪೊರ್ತುಗಲಿಗೆಡು ಒಂಜನ ತಿಂಗಳು ಪತ್ತನ ರಡ್ಡನ ತಿಂಗಳು ಕರಿಂಡು ಮೂಜನ ತಿಂಗಳು ಕರಿಂಡು ನಾಲ್ಕನೇ ತಿಂಗಳು ಕರಿಂಡು ಐದನೇ ತಿಂಗಳು ಕರಿಣಂಚಿನ ಪೊರ್ತುಗಲಿಗೆ ಆಚನೆ ತಿಂಗಳು ಕರಿಂಡು ಏಳನೇ ತಿಂಗಳು ಬಂಜಿದ ಬಯಕೆಯನ್ನು ಕರಿತೀರು ಬಂಜಿದ ಬಯಕೆಯನ್ನು ಕರಿತನಂಚಿನ ಪೊರ್ತುಗಲಿಗೆ ಏಳನೇ ತಿಂಗಳು ಕರಿಂಡು ಎನ್ಮನೆ ತಿಂಗಳು ಪತ್ತನ ಒರ್ಮನೆ ತಿಂಗಳು ಪತ್ತು ಕಾಣಗ ಪತ್ತನೇ ತಿಂಗಳು ಬತ್ತದು ಎನಡೆ ಜನನ ಮಲ್ಪನಂಚಿನ ಪೊರ್ತುಗಲಿಗೆ ಬಂಜಿಡು ಬರ್ಪುಣು ಬಂಜಿದ ಬೇನೆ ಬೆರಿಟ್ಟು ಬರ್ಪುಣು ಬೆರಿತ ಬೇನೆ ಆತನ ಪೊರ್ತುಗೋ ಅಯ್ಯಯ್ಯ ಪಾಪಣ್ಣೆ ಉಲ್ಲೋಲ ಕರ್ಮಣೆ ಉಂದುದಾನೆ ಕಷ್ಟ ಕಲಿಗ ಮಾಯಂದು ಪಂಡೆಂಡರು ಎನ್ನಯ್ಯ ಪುಣ್ಣು ಪುರ್ಲುಡೆ ಪೆದ್ಯಾಲಂದಿತ್ತನ ಕದ್ರೆದ ಮಂಜುನಾಥ ದೇವರಿಗೆ ಚಂಡಿ ಕುಂಟುಡು ಪುಂಡಿ ಪಣವ ಪಾಡುವೆ ಅಂತ ಪಂಡೊಂಡಿ ಆತನ ಪೊರ್ತುಗೋ ಪುರ್ಲುಡೆ ಪೆದ್ಯಾಲಂದಿತ್ತನ ಬಂಗಾರದ ಬಾಲೆ ಬೊಳ್ಳಿನ ತೊಟ್ಟಿಲು ಕದ್ರೆದ ಮಂಜುನಾಥ ದೇವರಿಗೆ ಒಪ್ಪವೆ ಎಂದು ಪಂಡೊಂಡಿರಿ ಆತನ ಪೊರ್ತುಗೋ ಅಡಿಕ್ ಹತ್ತರ ಪಾಡಿಯರಿ ಬಂಜಿಗೆ ಕಡೆಪಲ್ದ ಕಂಜಿನ ದೀಡಿರಿ ಆತನ ಪೊರ್ತುಗೋ ಏನೇ ಜನನಾಯನಂಚಿನ ಪೊರ್ತುಗಲಿಗೆ ಏನು ಜನನಾಯನಂಚಿನ ಪೊರ್ತುಗಲಿಗೆಡು ಅಪ್ಪೆಲ್ಲ ಮುತ್ತೀರು ಅಮ್ಮೆಲ್ಲ ಮುತ್ತೀರು ಮಾಮಿ ಮರಿ ಆಗಲು ಮುತ್ತೀರು ದಿಕ್ಕುಬೂಡಿ ದೇಶಂತರ ಪೋಗೊಂಡೆ ದಿಕ್ಕುಬೂಡಿ ದೇಶಂತರ ಪೋಪನಂಚಿನ ಪೊರ್ತುಗಲಿಗೆಡು ಏಳು ಕೊಪ್ಪದ ಕರಂಡೆದೊಲ್ನು ಒಂಜು ಕೊಪ್ಪಗ ಪಾಡೊಂಡೆ ಕೊಪ್ಪನು ಬುಡಿಯ ಕೊಪ್ಪಗೂ ಪಡಿ ಮುಳ್ಳು ದೀಡೆ ಅಲ್ತುದುಂಬತ್ತ ಪಾಪನಂಚಿನ ಪೊರ್ತುಗಲಿಗೆಡು ಸಾರಾಲ ಸಾದಿಡು ಪೋಪನಂಚಿನ ಪೊರ್ತುಗಲಿಗೆಡು ಪೊಯ್ಯದ ಪಸರಣಿಗೆ ಗೊಬ್ಬೊಂಡೆ ಅರಿಂದು ಪೊಯ್ಯನ ದೀಡೊಂಡೆ ತಾರಾಯಿಂದ ದಡ್ಡಲ್ಲ ಕಾಯಿನ ದೀಡೊಂಡೆ ಬಚ್ಚಿರಂದು ಎಡ್ಡ ಮುಂಚಿದ ಈರೇನು ದೀಡೊಂಡೆ ಅಂಚನೆ ಬಜ್ಜೆಯಿಂದ ಕಯರ್ದ ಕಾಯಿನ ದೀಡೊಂಡೆ ದುಂಬತ್ತ ಪೋಪಣಂಚಿನ ಪೊರ್ತುಗಲಿಗೆಡು ಇರುವೇರು ಪುಂಜೋಗುಲು ಬತ್ತೀರು ಏರಪ್ಪ ಬಾಳೆ ಅಂದು ಕೇಳಿದಾಗ ಏನು ಏರಿಂದ ಪಣುವ ನಿಕ್ಲಿ ಏರಿಂದ ಪಣಲೇಂದು ಪಂಡೊಂಡೆ ಆತನ ಪೊರ್ತುಗು ಕದ್ರದ ಮಂಜಾಡ್ದು ಬೆದ್ರದ ಮಂಜಗ ಗಡ್ಡೆಡೆ ಕಲಿಗೊಂಡು ಪೋಪಣ ಅಪ್ಪೆ ಬೀರಕ್ಕೆ ಮಗಳ ಮಂಜಕ್ಕೆ ಬೈದರು ಚೆನ್ನಯ ಬೈತೆ ಎಂದು ಪಂಡೊಂಡೇರು ಆತನ ಪೊರ್ತುಗು ಏನು ಕೊರಗುಳ್ಳ ತನಿಯೇ ಪತ್ತೆರಂಜಿ ಪುಂಡಿಗಳಜ್ಜಿ ಬೈದುಲ ತೂವೆರಂಜಿ ಹೂಕೆಗಳಜ್ಜಿ ಕಪ್ಪು ಸುರ್ಪದ ಮಾಯ ಅಂದು ಪಂಡೊಂಡೆ ಬೈದುಲ ಏನು ಪುಟ್ಟು ನಂಚಿನ ಗಲಿಗೆಡು ಅಪ್ಪೆಲ್ಲ ಮುತ್ತೀರು ಅಮ್ಮೆಲ್ಲ ಮುತ್ತೀರು ಮಾಮಿ ಮರಿ ಆಗಲು ಮುತ್ತೀರು ಅಂದು ಪಂಡೊಂಡೆ ಕೊಪ್ಪಗು ಪಡೆ ಮುಳ್ಳು ದೀಡೊಂಡೆ ಬೈದುಲ ಎಂದು ಪಂಡೊಂಡೆ ಆತನ ಪೊರ್ತುಗು ಸಾರಾಲು ಪೋಪಣಂಚಿನ ಸಾದಿಡು ಪೊಯ್ಯದ ಪಸರಣಿಗೆ ದೀಡೊಂಡೆ ಬೈದುಲ ಎಂದು ಪಂಡೊಂಡೆ ಆತನ ಪೊರ್ತುಗು ಬೈದುಲು ಪಂಡೊಂಡಿರು ಇನ್ನೊಂಜಿ ಬಾಲೆ ಬೈದುಲ ಜಾತಿಡು ಏನು ಕೊರಗುಳ್ಳ ತನಿಯೇ ಬರಿಟ್ಟು ಸೋಮಣ್ಣ ಬರಿತ ಎಂದು ಪಂಡೊಂಡೆ ಆತನ ಪೊರ್ತುಗು ಮುಂದೊಂಜಿ ಬಾಲ್ಯನ ನಮ್ಮಯ್ಯ ಕೊಪ್ಪಗೂ ಕೊಣದು ಪೋಂಡ
ಬಾಳೆ ಕಂಜಿಲೆಗೆ ಮುಗ್ಗುರು ಪಂಚ ಪಾಡುಂಟೆ ಎಂದು ಬಂಡೊಂಡೇರು ಆತನ ಪೊರ್ತುಗು ಬರಿಯರಂಟ ಬರುವೇನೆ ಬೈದುಲೆ ಅಂಡಿಗ ಅರುವೆ ಇಜ್ಜಿ ತರೆಕು ಗೋಂಪರಿದ್ದಿ ಎಂದು ಬಂಡೊಂಡೆ ತರೆತ ಚೆರಿಯನ್ನು ದೆತ್ತಿರು ಬೈದುಲು ಅಂಡಿಗ ಅರುವೆಯನ್ನು ಕುರಿಯರು ತರತ ಪಾಲನೆ ದೆತ್ತಿರು ಕಡೆಗೊಡಿ ನಿರ್ತೆ ಮಾತೆರದ ಬೂರುಡು ಕಟ್ಟನ್ನು ಪಾಡಂಡೆ ತರೆಕ್ಕೆ ಮುಟ್ಟಲೆಂದು ದೀವಂಡೆ ಅಲ್ತು ತುಂಬತ್ತ ಪಯಣ ಬತ್ತೊಂಡೆ ಬೈದುಲ್ನ ಜಾಲ ಮುಂದಿಲಿಗೆ ಪೋವಂಡೆ ಜಾಲ ಮುಂದಿಲಿಡು ಗುಟಿಗಟ್ಟದ್ದು ಕುರಿಯರು ಏಳನೇ ದಿನೊಟ್ಟಾಣಿಗೆ ಕದ್ರದ ಆಯನ ಬರ್ಕೊಂಡು ಕದ್ರದ ಆಯನದು ಏಳು ಕಟ್ಟ ಸಿರಿಬಾರನ್ನು ಕೊಂಡೋಡಂಡ ಏರು ಉಳ್ಳಿರದ ಪಂಡೊಂಡೇರು ಬೈದುಲು ಕನ್ನಡಿ ಕಣ ದುಃಖದಿಡೋನು ಓಣಿತ ಮುಗರನ್ನು ಲೆತ್ತೊಂಡೇರು ಬೈಲ ಬಾಕುಡನ್ನು ಲೆತ್ತೊಂಡೇರು ರಡ್ಡು ಸಂತರಲ್ಲ ಐಜಿ ಬೈದುಲೆ ಕನ್ನಡಿ ಕಣ ನೀರು ದಿಡೋಡ್ಚಿ ಏನು ಉಳ್ಳೆ ಅಂತ ಪಂಡೊಂಡೆ ಏಳು ಕಟ್ಟ ಸಿರಿಬಾರನಿ ಏನು ಕೊಣಪ್ಪೆ ಬೈದುಲೆ ಅಂತ ಪಂಡೊಂಡೆ ಏಳು ಕಟ್ಟ ಸಿರಿಬಾರಿನ ಒಂಜಿ ಕಟ್ಟ ಮುತ್ತೊಂಡೆ ನೆಲಾಡ್ದು ಮರಂಪುಗುದಿಡಿಯ ಮರಂಪುಡ್ದು ಪುಗ್ಗೆಲಗಿದಿಡಿಯ ಪುಗ್ಗೆಲಡ್ದು ತರಕಿದಿಡಿಯ ತಿರುಗಿದು ಬೈದುಲು ತೂವಂಡೆ ಏಳು ಕಟ್ಟ ಸಿರಿಬಾರಿನ ಕದ್ರದ ಆಯನಗು ಪಾಡು ಪೋವಂಡೆ ಕದ್ರದ ಆಯನಗು ಪೋಪನಂಚಿನ ಪೊರ್ತುಗಲಿಗಿಡು ಸಾರಮಣಿ ಬೂತಲು ಅಡ್ಡ ಬತ್ತೊಂಡಿರು ಬೈದುಲ ಸಾರಮಣಿ ಬೂತಲು ಅಡ್ಡ ಬತ್ತನಂಚಿನ ಪೊರ್ತುಗಲಿಗಿಡು ಏರು ಎಂದು ಕೇಳೊಂಡೇರು ಏನು ಕದ್ರದ ಆಯನಗೂ ಏಳು ಕಟ್ಟ ಸಿರಿಬಾರಿನ ಕೊಣದು ಪೋಪನ ಏನು ಬಂದಿರು ನಿನ್ನಂಚಿನ ದೈವಲೆಗೆ ಸಾಧಿದ್ದಿಯನ್ನು ಪಂಡೊಂಡೇರು ಅಡ್ಡ ಉಂಟಿರು ಮಾಯೋಡ ಕಬೀಲ್ತಿ ಪಸುನು ಉದ್ಭವ ಮಲ್ತೊಂಡೆ ಕಬೀಲ್ತಿ ಪಸುನು ಉದ್ಭವ ಮಲ್ತದು ಸಾರಮಣಿ ಬೂತಲನ್ನು ಗಡತೊಂಡೆ ಸಾರಮಣಿ ಬೂತಲನ್ನು ಗಡತನಂಚಿನ ಪೊಟ್ಟುಗಲಿಗಿಡು ಸಾರಲಪಟ್ಟ ದೈವ ಸಾರ್ಲಪಟ್ಟ ದೈವ ಆಗಿನ ಉದಾಹರಣೆ ಪಡೆಯನ್ನು ಬತ್ತೆ ದುಂಬತ್ತ ಪೋವಂಡೆ ಏಳು ಕಟ್ಟ ಸಿರಿಬಾರಿನ ಮಾಡದ ಅಂಗಣಗೂ ಪಾಡೊಂಡೆ ಆತನ ಪೊಟ್ಟುಗೂ ಮರಳು ಬೂತ ಮೈಸಂತ ಲೆಕ್ಕದಿ ಅವನು ಏನನ್ನು ತೂಗೊಂಡೇರು ಆತನ ಪೊಟ್ಟುಗೂ ಮುಗಿಲಿನ ತೂಗೊಂಡೆ ಮುಗಿಲಿದ ಆತನ ಪೊಟ್ಟುಗೂ ನಾರಂಗಾಯದ ಪುಲಿ ತೋಜುಡು ಮುಂದೊಂಜಿ ಪುಲಿನೆನ್ನ ಬೈದುಲಿಗೆ ಕೊಂಡುದು ಕೊಂಡ ಬೈದುಲು ಎಂಕು ಉಪ್ಪಡ ಪಾರ್ದು ಕೊರುವೆಯನ್ನು ಪಂಡೊಂಡೇರು ಮಾಡದ ಮುಗಿಲಿಗೆ ಪತ್ತೆ ಕಾರಣದ ಇಡೊಂಡ ಒಂಜಿ ನಾರಂಗಾಯದ ಪುಲಿನ ಕೊಯ್ಯೊಂಡೆ ನಾರಂಗದ ಪುಲಿನ ಕೊಯ್ಯೊಂಡೆ ಎನ್ನ ಬೈದುಲೆಗೆ ಕುಣಿದು ಪೋಯೆ ಆತನ ಪೊರ್ತುಗು ಬೈದುಲು ಕನ್ನಡಿ ಕಣ ದುಃಖ ದಿಡುವೇರು ಬಾಳೆ ತನಿಯ ಕೊರಗುಳ ತನಿಯ ಪೋಯಿನೇ ಬತ್ತಿಜೆಂದು ಪಂಡೊಂಡೇರು ಒರಲೆಪ್ಪುವೇರು ಬೈದುಲು ಮೂಡ ಹಿಡಿದು ಹೋಗ್ಕೊಂಡೆ ಒರಲೆಪ್ಪುವೇರು ಬಡಕೆ ಹಿಡಿದು ಹೋಗ್ಕೊಂಡೆ ಒರಲೆಪ್ಪುವೇರು ಜಾಲ ಮುಂದೆ ಹಿಡಿದು ಹೋಗ್ಕೊಂಡೆ ಆತನ ಪೊರ್ತುಗು ಬೈದುಲ ಏನು ಈರೆಗೂ ತೂವೋಡು ನಿತ್ತದ ತಡಪೆ ಸಮ್ಮನ ಕೊರಲೆ ಬೈದುಲೆ ಕಾಟು ಕಲ್ಲು ಪಾರ್ದು ನಂಬುಳೆಂದು ಪಂಡೊಂಡೆ ಬೈದುಲೆಗೆ ಪ್ರತ್ಯಕ್ಷವಾದ ತೋಜೊಂಡೆ ಆತನ ಪೊರ್ತುಗು ತಡಪೆ ಸಮ್ಮನ ಕೊರಿಯರು ಬೈದುಲು ಕಾಟು ಕಲ್ಲನ್ನು ಕೊರಿಯರು ಬೈದುಲ ಇನಿತಾದು ಪೊರ್ತುಗಲಿಗಡೆ ಈ ಕ್ಷೇತ್ರಗೂ ಬತ್ತಿಂಚಿನ ಪೊರ್ತುಗಲಿಗೆ ಈ ಜಾಗ ಮನ್ನಡು ಕಾವೇರಮ್ಮನ ಇಗುತಪ್ಪನ ಬಗಂಡೇಶ್ವರನ ಚಾಮುಂಡೇಶ್ವರೆಲ್ಲ ತಿರ್ಕೊಂಡು ನೆತ್ತೊಂದು ನಿಖಲು ನಮ್ಮೊಂದು ಬರ್ಪಂಜನ ಗುರು ಹಿರಿಯ ಆಗಲಿ ನಮ್ಮೊಂದು ಬರ್ಪನ ಮೂವರು ವೈದ್ಯರಲ್ಲ ತಂಗಡಿ ಇಲ್ಲ ದುಂಬತ್ತದ ಇವೊಂದು ಪ್ರಾರ್ಥನೆ ಮಲ್ತದು ಈ ಸಾಣಿತಿಗೂ ಬಲತಕ್ಕಾರು ಉಂಗುಷ್ಟದಿಂದ ಬತ್ತರಂಚಿನ ಪೊರ್ತುಗಲಿಗೆ ಬೈದುಲ ಅಪಹಾಡ ಮೂರ್ತಿ ದೈವಲು ಅಂತಲ್ಲ ರೂಪುಡು ಉಂಡಾತ ಈ ಪೊರ್ತುಗಲಿಗೆ ದೇವರಿಗೆ ಕೈಯ ಕಾಣಿಗೆ ಕಟ್ಟೋಣಂಚಿನ ಪೊರ್ತುಗಲಿಗೆ ಎತ್ತ ಬೈದ್ರೆ ಪಗಂಡ ಈ ಜಾಗ ಮನ್ನಡು ಸಂತೋಷ ದೇವರಿಗೆ ಕೈಯ ಕಾಣಿಗೆ ಕಟ್ಟುವ ಕೈಯ ಕಾಣಿಗೆ ಕಟ್ಟುವ